ಎಂಗ್ಲ ದೈವಲಿನ ದೇವರನ್ನ ಎಂಗ್ಲ ಬೂಲೆ ಬತ್ತನಗಲ್ಲ ದೈವಲ್ಲ ಅಂಚನೆ ಮೂಜಿ ದೈವಲ್ಲ ಎಂಕ್ಲ ನಮ್ಮನಂಚಿ ದಿನಾಗ ನಮ್ಮನಂಚಿನ ಬಿಡಮಂತೆ ಅದು ಎಂಕ್ಲ ವೈದ್ಯನಾಥ ದೈವ ಎಂಕ್ಲ ಜುಮಾತಿ ಬಂಟ ಪೂರ ಪನಂಗ್ ಪಂಡಿನಿ ಅವು ಈ ಕಂಬಳದನ್ನೇನು ಪೂರ್ತಿ ಅದು ಇಕ್ಲ ಬೆರೆಸೇವ ಅಂತ ನಡ್ಪದ ಗೊರ್ಪ ದುಂಪುಲಿ ಬಂಪಲು ಧೈರ್ಯದ ಪತ್ತರನ್ನು ದೈವಲು ಅನುಕೊಡ್ತ ಆ ನಿಟ್ಟು ಎಂಕ್ ತೋಜದೊಂದು ಕೆಲಸ ಅಂಚನೆ ಭಾರಿ ಶೋ ಕೂಡ ಅವನು ನಾನು ಎಲ್ಲಿ ಇಡ್ತಿಲ್ಲ ಎಂಕ್ಲ ಹೊರಹಾಪುನು ಎಂಚ ಅಲ್ಲ ಮೇಲೆ ಅವನು ತೋಪುನು ತುಳುನಾಡ ಮುಗುಳಿಡಿ ಮೆನ್ಕುನ ಪುದರಿದ ಕಂಬುಲ ನಮ್ಮ ತುಳುವಪ್ಪೆನ ತುಡರಿಗೆ ಸಂದಿನ ಕದರಿದ ಕಂಬುಲ ನಮ್ಮ ಹಿರಿಯರು ಬರೆದ ಮುನ್ನುಡಿ ಸಂಸ್ಕೃತಿಗಿಡಿದ ಕನ್ನಡಿ ಮೆರೆಸಿ ಬೆಳೆಸಿ ಉಳಿಸಲು ಮುಡಿಪಾಗಿರಲಿ ನರನಾಡಿ ಜಾತಿ ಗೀತಿ ಮರೆತು ಎಲ್ಲರೂ ಮುಗಿಲೋ ಮುಟ್ಟೋವರೆಗೂ ಮೊಳಗಲಿ ಧ್ವನಿವು ಕೊರಡಲ್ಲಿ ತುಳುಮಳ್ಳದ ಕೆಸರಿದ ಕಮ್ಮೆನ ಪರಡುನ ಕಂಬುಲ ನಮ್ಮ ತುಳುವಪ್ಪೆನ ತುಡರಿಗೆ ಸೌದಿನ ಪುದರಿದ ಕಂಬುಲ ನಮ್ಮ ಆತ್ಮೀಯ ವೀಕ್ಷಕ ಬಾಂಧವರೇ, ನಮ್ಮ ಇನಿ ಹರೇಕಳ ಉಳಿದೊಟ್ಟು ಪರಿಸರದ ಒಂಜಿ ಪೊಲ್ಲಗಂಟದ ಪಚ್ಚೆ ಬಜಿರದ ಪರಿಸರದ ನಡುಟುಳ್ಳ ಈ ಪರಿಸರಡು ಒಂಜಿ ಸುರುಕಾದ ಕಂಬಳ ಆವೊಂದುಂಡು ಸೂರ್ಯ ಚಂದ್ರ ಜೋಡು ಕರೆ ಕಂಬಳ ಉಳಿದೊಟ್ಟು ಕೆ ರವೀಂದ್ರ ಶೆಟ್ಟಿ ಇಂಬೆರ್ನ ಮುತಾಲಿಕೆಡು ಒಂಜಿ ಮಲ್ಲ ಸಮಿತಿಯಾದ ವ್ಯವಸ್ಥಿತವಾದ ಕಂಬಳ ಆಯರ ಮಾತಾ ಪೂರ್ವ ಸಿದ್ಧತೆ ಸಭೆಲಾತನು ಆಮಂತ್ರಣ ಪತ್ರಿಕೆ ಬಿಡುಗಡೆಲಾತನು ಪೂರ ಆತನು ಈ ಜಾಗೆಡು ಇತ ನಮ್ಮ ರವೀಂದ್ರ ಶೆಟ್ಟನ ಒಟ್ಟಿಗೆ ಉಳ್ಳ ಆರಣ್ಣ ಬಾಯಿಡು ಈ ಕಂಬಳದ ಬಗೆಟ್ ಕಂಬಳದ ಸಿದ್ಧತೆದ ಬಗೆಟ್ ಈ ಜಾಗದ ಬಗೆಟ್ ನಮ್ಮ ಮಾಹಿತಿ ಕನಗ ರವೀಂದ್ರ ಶೆಟ್ರೆ ಇದಕ್ಕೆ ಸ್ವಾಗತ. ನಮಸ್ತೆ. ಈ ಒಂದು ಪೊಲ್ಲ ಗಂಟದ ತೂನಗನೆ ಬಂಜಿನಿ ದಿಂಜಿದು ಬರ್ಪುಡು ಬರ್ತಿರತ್ತೆ ಮನಸ್ಸು ಹುರ್ಕುದು ಬರ್ಪುಡು ಬಂಜಿ ದಿಂಜಿಂಡಿ ಜಾಗೆ ಅಂತುನಾಗ ಅಂಚಾಪುಡಿ ಜಾಗೆ ಬಾರಿ ಪೊಲ್ಲ ಗಂಟದ ಜಾಗೆ. ಈ ಜಾಗದ ಇತಿಹಾಸ ಎಂಚ ನೆಟ್ಟು ನಿಖಲ ಜಾಗೆ ಏತುಂಡು ಪರಿಸರದ ಜಾಗೆ ಎಂಚುಂಡು ಬಾರಿ ಒಂಜಿ ಎಡ್ಡೆ ಪ್ರಶ್ನೆ ಕೇಳಿದ್ದಾರೆ. ಬಹಳ ಮುಖ್ಯವಾದ ನಮ್ಮ ಈ ಒಂಜಿ ಹರೇಕಲ ಈ ಗ್ರಾಮನೇ ಒಂಜಿ ಬಾರಿ ಇತಿಹಾಸ ಪ್ರಸಿದ್ಧವಾದ ಒಂಜಿ ಜಾಗ. ನಮ್ಮ ಹರೇಕಲ ಅಂತ ಬಂದಾಗ ಆಮೆ ಹಿಡ್ದ ಪಾವೂರು ಈಮೆ ಒಂದು ಹರೇಕಲ ಮಕ್ಕ ಅಮ್ಲ ಮಗರು ಮೂಜಿ ಗ್ರಾಮ ಒಂಜಿ ಮಾಗನೆ ಪಂಡದು ಈ ಊರದ ಲೆಕ್ಕ ಪಾತೇರ್ನಾಗ ಆಯ್ತು. ಆಮೇಟ್ ಅಪ್ಪೆ ನೇತ್ರಾವತಿ ಪರಪುಣಂಚಿನ ಜಾಗ ಸುಧಬರಿ ಎಂದು ಇಂಗ್ಲು ಪಂಪ ತುರುಟು ಈಚಿನ ಒಂಜಿ ಜಾಗಡ್ ಯಾನ್ ಖಂಡಿತವಾಗ್ಲೂ ಎನ್ನದಿಜ್ಜಿ ಸ್ವಲ್ಪ ಕಂಬಳದ ಒಂಜಿ ವ್ಯವಸ್ಥೆ ಆಪುಂಡು ಆಂಡ ದಾದನ ದೇವಲಿನ ಚಿತ್ತನ ದೇವರನ ಅರ್ಧನಾರೀಶ್ವರ ದೇವರನ ಒಂಜಿ ಕೃಪೆನ ಒಟ್ಟೆ ಅದು ಒಂಜಿ ಎಡ್ಡೆ ಗಲಿಗೆಡ್ ಇಂಕುಲು ಈ ಒಂಜಿ ಕಂಬಳದ ಕೆಲಸ ಜೈದ ಇನಿ ಹರೇಕಲ ಅಂತ ಪನ್ನಗ ಈ ಒಂಜಿ ಮಾಗನೆ ಪಾವೂರು ಹರೇಕಲ ಅಮ್ಲ ಮಗರು ಮೂಜಿ ಗ್ರಾಮ ಒಂಜಿ ಮಾಗನೆ ಐಟ್ಲ ಮೂವೇರು ಸತ್ಯಲು ಮೂರು ದೇವಸ್ಥಾನ ಮೂಜಿ ದೈವಸ್ಥಾನ ಆ ಒಂಜಿ ಕಾರಣಿಕ ಇತ್ತಿನಂಚಿನ ಈ ಒಂಜಿ ಜಾಗ ಬಹಳ ಮುಖ್ಯವಾದ ಎಂಕಲ ಮೂವೇರು ಸತ್ಯಲನ್ನ ದುಂಬುದಿ ಒಂದು ಎಂಕಲ್ನ ಅರ್ಧನಾರೀಶ್ವರ ದೇವರನ್ನ ಪಾದ ಪತ್ತೊಂದು ಎನ್ನ ಅಪ್ಪಮ್ಮನ ಆಶೀರ್ವಾದ ತಂದು ಎನ್ನ ಮಾತ ಗುರು ಹಿರಿಯಕಲ್ನ ಈ ಊರ್ದ ಮಾತ ಊರ್ನಕಲ್ನ ಸಹಕಾರಡ್ ಯಾನೊಂಜಿ ಕಂಬಳ ಮನ್ಪೆರೆ ಪಿದರ್ದೆ ಯಾನ್ ಯಾಪಲ ಪ್ರಾರ್ಥನೆ ಮನ್ಪೊಂಡಿ ಈ ಒಂಜಿ ಕಂಬಳ ಮಾತೆರ್ನ ಸಹಕಾರ ಯಶಸ್ವಿ ಆದ್ ಮೂಡುದು ಬರಡು ಒಂದು ಯಾನ ಯಾಪಲ ಪ್ರಾರ್ಥನೆ ಅನ್ಪು ಅಂಚೆನೆ ಕೆಲಸರ ಬಾರಿ ಸೋಕುಡು ಸಾಗೊಂದುಂಡು ಎಂಕ್ಲು ಇತ್ತೀಚಿನ ದಿನಟ್ಟು ಎಂಕ್ಲು ಬೇರೆ ಶುರು ಮಂತೀನಿ ಬಂದಾಗ ಜಾಗೆ ಇತ್ತೆ ಕಣ್ಣು ಗೊತ್ತು ಪೂರ ಕಂಡ ಪಚ್ಚೆ ಪಜಿರು ಎಂಚದ ದಾದ ಬಂದಾಗ ಈ ಜಾಗ ಉಂಡತ್ತೆ ಮೂಜಿ ಬುಳೆಲ ಮಂಚೊತ್ತರ ಜಾಗ ಎಂಕ್ಲ ಪಪ್ಪ ಮುಲೆ ಪಪ್ಪನ ಆಯ್ತಾ ಪಿರಾವಡ್ಲ ಮೂಜಿ ಬುಲೆ ಹೊರಗ ಅವತರ ಜಾಗ ಇತ್ತೆ ಈ ಕೃಷಿಕೇರ್ನ ಈ ಬೇಳೆದಕ್ಲ ಕೊರತೆ ಐತ ಬಗ್ಗೆ ಗಮನ ಕೊರತೆ ಒಟ್ಟು ಇತ್ತೆ ತೂನಗಂದು ಕಂಡನ ಕಾಡು ಆ ರೀತಿ ಬೈದು ನೆನಿತುಲ ಈ ಕಂಡ ನೆತ್ತಪದರ ಉಲಪಟ್ಲ ಕಂಡಂದು ದಾದ ಗೊತ್ತುಂಡೆ ಒಂದು ಉದಯ ಮಾಡ್ದಕ್ಲ ಪಾಲ್ದ ಜಾಗ ನಾಲೊಂದು 25 ವರ್ಷ ಲೆಕ್ಕ 25 ವರ್ಷ ಜಾಸ್ತಿ ಅವು ಈ ಕಂಡನ ಸಾಗುವಳಿ ಮನ್ಪಂದೆ ಅವು ತಿಮ್ಮಾರ್ದ ಜಾಗ ಅಂತ ಬಂದಾಗ ಎಂಕಲ್ನ ತಿಮ್ಮಪ್ಪ ಗಟ್ಟೆಲ್ನ ಜಾಗವು ಐನತಿ ಯಾನ್
ಯಾನ ಇನ್ನು ಒಂಜರ ವರ್ಷ ಪಿರೋಗಿ ಯಾನ ಜಾಗನ ಗೆತ್ತೊಂದೆ ಬೊಕ್ಕ ಎಂಕಲ್ನ ಮುಗರೆ ಮಾರು ಆ ಮುಗರೆ ಮಾರು ಕಡ್ಡ ಹಚ್ಚೇನೆ ಅವ್ರ ಒಂಜಿ ಗುಂಡಿದ ಜಾಗ ಪಟ್ಲ ಒಂದಿತ್ತಿನ ಆಯ್ತು ಐನ್ಲ ಮಣ್ಣು ಪಾಡ್ದು ನೆಗಿತಿದೆ ಒಂದು ಕಂಬಳ ಮಂಗಳ ಉದ್ದೇಶ ಮಂತಿನತ್ತು ಯಾನು ಮಂಚದ போயிನಿ ದಾದನ ಒಂಜಿ ದೇವರನ ಚಿತ್ತ ಒಂದು ಕಂಬಳ ಆವಡ್ ಪಂಪನ ಚಿತ್ತಂತ ಜೋಡಿ ಈ ಜಾಗಕ್ಕೆ ಬೆತ್ತ ಬೆತ್ತ ಪುದರ್ಲು ಉಂಟು ಎಂದು ತಿಮರು ಒಂದು ಉಳಪಟ್ಲ ಇತ್ತೆಂಗಳ ಕಂಬಳದ ಕರೆ ಪುಣ ಜಾಗ ಕನ್ಯಾನ ಬೊಕ್ಕ ಐತ ಆಮೆಟ್ ಎರು ಕಟ್ಟುವರೆ ಜಾಗ ಮಂಚದ ಅವು ಕರ್ಮಿ ಕಂಡ ಬೊಕ್ಕ ಎಂಗಳ ಗಾಂಧಿಟ್ಟು ಕೊಳಂಜಿ ಇಂಚ ಮಾತ ಬೊಕ್ಕ ಕೊಕ್ಕುದಾಡಿ ಈ ರೀತಿ ಕಂಡಲಿಗೆ ಪುದರುಂಡು ದುಂಬುದಕ್ಕ ದೀತನ ಪುದರ್ ಈ ಬಾಳ ವಿಶೇಷ ಬಣ್ಣಗ ಈ ತಿಮ್ಮರದ ಜಾಗಡು ಎಂಕುಲ್ನ ಪೂಕರೆ ಪಡ ಪೂಕರೆ ಪಾಡಿನ ಬಣ್ಣಗ ಬಾರೆ ಪಾಡುನಿ ಆ ಪುರ್ತರು ಬಾರೆ ಪಾಡುನ ಒಂಜಿ ಬಾರಿ ಗೌಚಿದ ಎಂಗಳು ಮತ್ತೆ ಎಲೆಪ್ಪುನಾಗ ಶಾಲೆಗೆ ಮುಂಜಿ ಪೋದ ಸಂದರ್ಭಡು ಎಂಗಳು ಪೂರ ಕಂಡ ಸುತ್ತಲ ಒಂದು ತೂಯಿತ್ತ ಸೇಡಿ ಪಾಡು ನೀ ಪಂಪಿನ ಅಂಜಿ ನಿಲೆತ್ತುಂಡು ಐಕೈಕ್ ಬರಪಿನ ಚಾಕರಿ ವರ್ಗಲ ಆ ಸಂದರ್ಭ ಇತ್ತುಂಡು ಇತ್ತ ಮಾತಾವು ನಡಪುಜಿ ಒಪ್ಪಂದು ಅಂಚ ಇತ್ತ ಸುಲೆ ಪೂಕರೆ ಪಾಡುನ ಬಾರೆ ಪಾಡಿನ ಜಾಗದ ಬರಿಟೆ ಕಂಬಳದ ಕಾರ್ಯ ಒಂದು ಬಾಳ ವಿಶೇಷ ಅಂಚ ಈ ಇಂದು ಎರ್ಲಿನ ಗಂತು ಎರ್ಲಿನ ಮುಡ್ಪುಣ ಜಾಗ ಆ ತರ ಮಂಜೊಟ್ಟಿ ಸೂರ್ಯ ಚಂದ್ರ ಜೋಡು ಕರೆ ಅಂತ ರಡ್ಡು ಕರೆ ಅಷ್ಟು ಈ ಕಂಬಳದ ಕೋಡಲನ್ನ ಪೂಕರೆ ಪಾಡಿನಗಲ ಒಂಚೂರು ಕಂಬಳ ಮನ್ಪುನ ಕ್ರಮ ಉಂಟು ಇಜ್ಜಿ ಮುಲ್ಪ ಖಾಲಿ ಪೂಕರೆ ಮಾತ್ರ ಪೂಕರನ್ನು ಬಾರೆ ಪಾಡೋದು ಎರು ಗಿಡ ದಾಲಚ್ಚಿ ಬಾರೆ ಪಾಡೋದು ಪೂಕರೆ ಪಾಡಿನಂತ ಆ ಒಂಜಿ ಸಂಪ್ರದಾಯ ಇತ್ತನು ಅಂಚ ಇಲ್ಲಿ ಕಂಬಳ ಮನ್ಪೆರ ಎಂಗ್ಳು ಪಿದಾಡ್ದ ಬಹಳ ಎಂಕ್ ಬಾರಿ ಖುಷಿ ದಾಯಂತ ಬಂದಾಗ ತುಂಬ ತಲಪಾಡಿಡು ಒಂಜಿ 5 ವರ್ಷ ಕಂಬಳ ಮನ್ಪದೆ ಕೇಂದ್ರ ಇತ್ತ ಈತ ಶೋಕದ ಜಾಗ ಇರು ಒಂಜರ ವರ್ಷ ತುಂಬೆ ಕೆಲವು ಜಾಗ ಎಲ್ಲ ತೆತ್ತೊಂಡಾರು ಐನ್ ಸಮತಟ್ಟು ಮನ್ಪ ಒಂದು ಬರ್ತಾರ ಪೂರ ಅಪಗದಾಲ ಕಂಬಳದ ಯೋಚನೆ ಇಜ್ಜಾಂಡಿ ನಾನು ಎನ್ನ ಕಂಬಳ ಮನ್ಪಿನ ಚಿಂತನೆ ಇಜ್ಜಾನು ಅದನ್ನ ಒಂಜಿ ಯೋಗನದಾನ ಕುಳ್ಳು ನಿಂಚ ಆಲೋಚನೆ ಅನ್ಪಾಗ ಒಂಜಿ ಕಂಬಳ ಇರು ಪಡಿಲು ಬುಡ್ದಿನ ಕಂಡೋನ್ ಪುರ ತೆತ್ತೊಂದು ಕೃಷಿ ಮಂತೊಂದಿತ್ತು ಎಂಕಲ್ನ ಕಂಡಲ ಪೇದಕಲ್ನ ಕಂಡಲ ಮಸ್ತ್ ಮೂರು ಪೂರ ಟೋಟಲ್ ಅರೆಕಲ ಗ್ರಾಮಡ್ ಪೂರ ಪಡ್ಲೆ ಓಲ್ಲ ಮುಪ್ಪತ್ತುಲ್ಲೆ ಕಂಗದ ತೋಟ ಒಂಜಿ ಬುಂಡ ಓಲ್ಲ ಕೇಯಿ ಪಂಪಿನಜ್ಜಿ ಯಾನೊಂಜಿ ಆಜೇಲು ವರ್ಷ ಇತ್ತ ಇನ್ನು ಮನ್ ಪೆರಸಲ್ ಮಂಚಿದೆ ಶಾಲದ ಜೋಕ್ಲೆ ತಾಯ ಪಂಡ ಜೋಕ್ಲೆಗ್ ಕೃಷಿಕನ ಬದುಕು ಎಂಕಲ್ನ ಎತ್ತೆ ಉದಾಹರಣೆಗೆ ಎನ್ನ ಪಪ್ಪ ಅಮ್ಮ ವಾರಿತುಡ ಇಟ್ಟು ಕನ್ನಡ ಬೆಂದದು ಎಂಕುಳು ಈ ಮಟ್ಟಕ್ಕೆ ಬುಳಿಯೋಡು ಕೃಷಿ ಪ್ರಧಾನ ನಾವು ಪೂರ ಕೃಷಿ ಪ್ರಧಾನ ಬೈತೇನೆ ಅಂದ್ರೆ ಇತ್ತದ ಜೋಕ್ಲೆಗ್ ಅರಿ మన రైస్ పంపారు అది రాపిని వైట్ ఉంది కేను ఇర్కెల్ అవు బా డైట్ ఉంది అవు ఐట్ కేయిట అయిన అరి ఆవడుందట ನೇ ಬಿತ್ತೋಡು ಐನ್ ಬಕ್ಕ ನೇಜಿ ನಡೋಡು ಐಡ್ ಬಕ್ಕ ಬಾರ ಐನ್ ಕೊಯ್ಯೋಡು ಕೊಯ್ದ ಐನ್ ಕಟೋ ಮನ್ಪುಣ ಕನ್ಪಡೆ ಕನ್ನಡ ಕೊಯ್ದಾದ ಐನ್ ಪಡಿಟ್ಟು ನೋಪೋಡು ಐದು ಬಕ್ಕ ಇನ್ನು ಮಿಲ್ಲಡು ಅಥವಾ ಇಲ್ಲ ಬೇಯ್ಪದ ಬಾರನ ಅರಿ ಮನ್ಪೋಡು ಇದು ಮಸ್ತ್ ಇದ ಉಂಡು ನೀವು ಮಾತ್ರ ಜೋಕ್ಲೆ ಗೊತ್ತಿಜ್ಜಿ ಐತ ಒಂಚೂರು ಜ್ಞಾನ ಪುಟ್ಟಡ ಪಂಪಿನ ನೆಲೆಟ್ ನಾವು ಜೋಕ್ಲೆ ತೊಂಬತ್ತದು ಐತ ಒಂಚೂರು ಹಂಗೇನು ಸಾಂಕೇತಿಕ ತುಜ್ಪನಿ ಬೊಕ್ಕ ಮನ್ಪುಡಿ ಪುರ ಮಿಷನ್ ಡೇ ಇದಕ್ಕೆ ಜನ ಎರಡು ತಿಕ್ಕೋಜಿಯಾರು ಬೇಳೆಗೆ ಗೊತ್ತಂಡೆ ಈ ಕೆಸರಿಗೆ చెప్పి ರೇರೆಗಳ ಮನಸ್ಸು ಅತ್ತ ಕೆಸರಿಂದತ್ತು ಆ ಬೇಲೆಗಳ ಜನ ತಿಕ್ಕು ಯಾವ ಈತದ ಕೃಷಿಕಂತ ತಿಕ್ಕುನಿಜ್ಜಿ ಬೊಕ್ಕ ವರ್ಷ ಕೆಸರು ಗದ್ದೆ ಓಟ ಕಂಡರಂಜಿ ದಿನ ಆ ಅಂಚ ಇಂಚ ಮತ್ತೆ ಮಂಚ ದುಪ್ಪೇರು ಅವನೊಂದು ಎಡ್ಡೆ ಒಟ್ಟಾದ ಜೋಕ್ಲೆಗ್ ಕೃಷಿತ ಬಗ್ಗೆ ಗೊತ್ತಾರ ನಮ್ಮ ಜೋಕ್ಲೆಯನ್ನು ನಮ್ಮಲ್ಲಿ ತುಂಬಾ ಮನ್ಕೊಂಡಿತ್ತ ಇತ ನಿಕ್ಲಿಗೆ ಸೇರ್ನೇ ಪಾಕ ಕಂಡೋಲ ಆಯ್ತ ಸುತ್ತಮುತ್ತದ ಕಂಡೋಲನ್ನು ಪೂರ ತೆತ್ತೊಂದು ಇದಂಗೆ ಕಂಬಳ ಬಿದ್ದಾಡಿ ಈ ಕಂಬಳ ಮನ್ಪೊಡೊಂದು ಇರು ಹೆಂಚ ಆಲೋಚನೆ ಬರ್ತದೆ ದಯಕೊಂಡ ಕಂಬಳ ಮನ್ಪುಣಿ ಬಂಡ ಆತ ಸುಲಭದ ಕೆಲಸ ಕಾಸಿತ್ತನ ಯಾವ ಜೈಕೆ ಜನ ಬಲ ಬೋಡು ಆತೇ ಐನ ಐಕ ಸಿದ್ಧತೆ ಬೋಡು ಎಂತ ಧೈರ್ಯ ಬರ್ತದೆ ಇಂದು ಈರ್ ಪಲ್ಲೆ ಕಡೆ ಧೈರ್ಯನಿ ಇಂದು ಎಂಕಲ್ನ ಎನ್ನ ದೈವಲೇನ ಚಿತ್ತಾನೆ ಎನ್ನ ಇಲ್ಲ ಮಸ್ತ್ ಜನ ಪಣಿರಂಡು ನಮ್ಮ ಊರ ಮಸ್ತ್ ಜನ ಪಣಿರಂಡು ದಾದಮ್ಮೆಂದು ಪಪ್ಪಲ ಅಮ್ಮಲ ಪಣಿರಂಡು ಅಂಚನ ಮೂರ್ ತಗ ದಾದಿರವೆನ್ನ ವಾ ಒಂಜಿ ನೆಟ್ಟಿ ಯಾನ್ ಪಂಪಿನ ಈತೆ ಎನ್ನ ಯಾನ ದಿನ ನಂಬುಡು ಅಂಚಿನ ಎಂಕಲ್ನ ಮೂವೇರು ದೈವಲ್ನ ಒಂಜಿ ಆಶೀರ್ವಾದ ಎಂಗ್ ಅರ್ಧನಾರೀಶ್ವರ ದೇವರು ಒಂಜಿ 2 ವರ್ಷ ಹಿಡ್ದು ಪಿರವು ಭೂಗತಾತಿನ ದೇವಸ್ಥಾನ ನಮ್ಮ ಊರ್ದಕ್ಲು ಪೂರ ಸೇರ್ದಿನ ದೇವಸ್ಥಾನ ಪುನಲ್ಪ ಎಂಗಳ ದುಬ್ಬೇಲಿ ಬಚ್ಚದ ಮಾಂದಸ್ ರೈಕಲ್ ನೇತೃತ್ವಡು ರಾಜ್ಯವಾಲ್ವೇರ್ ನಂಜಿ ಕಾರ್ಯಾಧ್ಯಕ್ಷತೆಡು TR ಪುಂಜಾರ್ ನಂಜಿ ಗೌರವಾಧ್ಯಕ್ಷತೆಡು ಈ ಊರ್ದಕ್ಲನ ಪೂರ ಪತ್ತೊಂದು ಭಾರಿ ಶೋಕದ ದೇವಸ್ಥಾನ ಭೂಗತಾಯನ ದೇವಸ್ಥಾನ ಉಚ್ಚಲತಾಯ ಪದ್ಮನಾಭತ ಅಂತಿರ್ ನಂಜಿ ಮಾರ್ಗದರ್ಶನ ದೇವಸ್ಥಾನ ಎಂಕ ಖುಷಿ ಬಾಳ ಖುಷಿ ಅಂಚನೆ ಬಂದಾಗ ಎಂಗ್ ಬಚ್ಚ ಬೇತ ಕೊರಡು ಕೇಳಿನ ಪೋನಾಗ ಎಂಕ್ಲ ಕೃಪಣಂತೀರು ನಿಕ್ಲ ಗ್ರಾಮದ ದೇವಸ್ಥಾನ ಶುರು ನಿಕ್ಲ ಮಂಪುಲಿ ದೇವಸ್ಥಾನ ಮಂತ್ರ ಊರು ಕ್ಷೇಮ ಇನಿ ಅಂಚೆ ತೋಜೊಂದುಂಟು ಇಲ್ಲಿ ಕಂಬಳ ಎಲ್ಲ ಕಾರಣ ಅರ್ಧನಾರೀಶ್ವರ ಆಶೀರ್ವಾದ ಅಂಚೆ ನಡೆದವರ ಎಂಗ್ಲ ದೈವಲಿನ ದೇವರನ್ನ ಎಂಗ್ಲ ಬೂಳೆ ಭಕ್ತನಾಗಲ್ಲ ದೈವಲ್ಲ ಅಂಚನೆ ಮೂಜಿ ದೈವಲ್ಲ ಎಂಕ್ಲ ನಮ್ಮನಂಚೆ ದಿನಾಗ ನಮ್ಮನಂಚಿನ ಬ್ರಹ್ಮಂತ ಎಂಕ್ಲ ವೈದ್ಯನಾಥ ದೈವ ಎಂಕ್ಲ ಜುಮಾತಿ ಬಂಟ ಪೂರ ಪನಂಗ್ ಪಂಡಿನಿ ಅವೇ ಈ ಕಂಬಳದನ್ನೇನು ಪೂರ್ತಿ ಅದು ನಿಕ್ಲ ಬೆರೆಸೇವ ಅಂತ ನಡಪದ ಗೊರ್ಪ ದುಂಪುಲಿ ಕಂಪನಿ ಧೈರ್ಯದ ಪತ್ತರನ್ನು ದೈವಲು ಅನುಕೊಡ್ತ ಆ ನೆಟ್ಟು ಎಂಕ್ ತೋಜೊಂದುಂಟು ಕೆಲಸ ಅಂಚನೆ ಭಾರಿ ಶೋ ಕೂಡ ನಾನು ಎಲ್ಲಿ ಇಡ್ತಿಲ್ಲ ಎಂಕ್ಲ ಇವರಾಪುನು ಎಂಚ ಅಲ್ಲ ಬೇಲೆ ಅವನ್ ತೋಪುನು ಅಂಚೆ
ಮಾಡಿದ ಎಲ್ಲ 18 ತಾರೀಕದ ಕಂಬಳಡ್ ನಾನು ಮಾಧ್ಯಮದ ಮೂಲಕ ವಿನಂತಿ ಮನ್ಪು ಬಹುರೆಲ್ಲ ಬಚ್ಚದು ಈ ಭಾಗಡ ಪ್ರಪ್ರಥಮ ಇತಿಹಾಸಡು ಕಂಬಳ ಹಾಪಿನಿ ಫಸ್ಟ್ ಸಾಂಕೇತಿಕವಾದ ಪರಿಹಾರ ಗೊತ್ತುಡು ಕಂಬಳ ಒಂಜಿ ಮಂತದಿತ್ತೇರು ಆಂಡ ಸ್ಪರ್ಧೆಗೆ ಕೋಣಲೇನು ಅಂಚಿನ ಜೋಕುಲ್ ಲೆಕ್ಕ ತಾಂಕೊಂಡು ಅಂಚಿನ ಎರ್ಲು ಇನ್ನು ಯಜಮಾನಿ ನಕ್ಲೆ ಬಿಚ್ಚೋಡ್ದಮ್ಮ ಕೋಣ ಎರ್ಲೇನು ಸಾಂಕೊಂಡು ಅಂಚಿನ ಯಜಮಾನಿ ನಕ್ಲು ಐನು ಆತು ಪ್ರೀತಿಡು ಕೊಂಡಾಟಡು ಸಾಂಕದು ವರ್ಷೋಡರ ಈ ಇಂಚಿತನ ಸ್ಪರ್ಧೆಗೆ ಒಡ್ಡೋಣ ఆయన ಮಾತ ಕಂಬಳದ ಯಜಮಾನಿ ನಕ್ಲೆಲ್ಲ ಮಾಧ್ಯಮ ಅಂತ ಮನ್ಪು ಎಲ್ಲಂಜಿ ಅನ್ ಪೋದಿಲ್ಲ ಅక్కడ ಏನಂತ ಮನ್ಪು ಮಾತ ಯಜಮಾನಿ ದಂಬು ಎಂಚೆಂಚಿನ ವ್ಯವಸ್ಥೆ ಆಡ್ಬೋದು ಕಂಬಳ ಮಾಡ್ಬೋಡ ಕಂಬಳನ ಕಂದಿನಕ್ಲೆ ಕಟ್ಟುಪಾಡ್ರೆ ಜಾಗೆ ಬೋಡು ಐಕ್ ನೀರು ಬೀಪಾರ ವ್ಯವಸ್ಥೆ ಗಂತ್ ಮಂಜೊಟ್ಟಿ ಐಕ್ ಬೋಡಿತಿನ ಹೋಟೆಲು ಜನ ಒಂಥರ ಜಾಗೆಲು ಪೂರ ದೇವರದಾಟ ಪೂರ ಶೋಕ ಪಂಡ ಈ ಭಾಗಡ್ ಎಂಕ್ಲು ಎರಡು ಕಟ್ಟುಪಾಡ್ರೆ ಮಂತದಿಲ್ಲ ಮುಲ್ಪ ಒಂಜಿ ಎಕರೆ ಜಾಗ ಮುಲ್ಪೊಂಡು ಕೊಂಚ 2 ಎಕರೆ ಜಾಗ ಅಲ್ಪ ಲೇರ್ ಮಂತ ಅವಳು ಏರು ಕಟ್ಟುಪಾಟ್ರಂಡು ರೈತ ಕರೆಕ್ಟ್ ಒಂಜಿ 8% ಜಾಗ ಉಂಡು ಅವಳು ಏರು ಕಟ್ಟುಪಾಟ್ರಂಡು ಈ ಜಾಗಕ್ಕೆ ಲೆವೆಲ ಒಂದೊಂದು ಹೆಚ್ಚಿನ ಅಂಶಗಳ ಹೋಟೆಲ್ ಸಂತೆ ಅವೊಂದು ಮಾತ ಈ ಭಾಗಡ್ ಬರ್ಕೊಂಡು ಯಾಕಂದ್ರೆ ಎಂದು ಏರು ಬುಡ್ಪುಣಂಚನ ಗಂತ್ ಅಲ್ಪ ಮಂಜೊಟ್ಟಿ ಸುಮಾರು 140 ಮೀಟರ್ 140 ಮೀಟರ್ ಈಚು 140 ಮೀಟರ್ ಉದ್ದ ಉಂಟು ಕರೆ 18 ಫೀಟ್ ರಡ್ಡು ಕರೆ 18 ಫೀಟ್ ರಡ್ಡು ಅಗೆಲ ಉಂಟು 140 ಮೀಟರ್ ಉದ್ದ ಉಂಟು ಇದು ಎಂಚ ಅಂತ ಬಂದಾಗ ಎಂಗ್ಲ ಅಪ್ಪಣ್ಣೆ ಈ ಕಂಬಳದ ಕರೆ ಮಂಪುನಟ್ಟು ಬಾರಿ ಒಂಜಿ ಎಟ್ಟ ಪುದರಿತ್ತಿನಾರು ಅರ್ಣನೆ ಸೂಚನೆ ಪ್ರಕಾರ ಕಂಬಳದ ಕರೆತ ನಿರ್ಮಾಣ ಒಂದುಂಡು ಒಟ್ಟದು ಬಾರಿ ಸೋಕುಡು ಕಂಬಳದ ಕೆಲಸ ಕಾರ್ಯಗಳು ಅವನು ಇದೇ ತಳಪಾಡಿ ಕಂಬಳ ಮಂತ್ರದ ಅನುಭವ ಉಳ್ಳವರು ಸಮಿತಿದ ಅಧ್ಯಕ್ಷರಾದಿದ್ದಾರೆ ಆ ಅನುಭವ ಇಡೀ ಎಂಚ ಪ್ರಯೋಜನ ಎಂಕ್ ನಿಜ ಆದಲ್ಲ ಯಾನ ಮನಸ್ಸಿಡ್ತು 5 ವರ್ಷ ಕಂಬಳ ಮಂತ ಬೇತ ಕಾರಣ ನಂತರದ ಅವಳು ಉಂಟುಂಡು ಮುಂದಿತ್ತು ಎಂಚ ಮನೆ ಎಂಕಲನ್ನೇ ಜಾಗ ಆಪಿ ನಡೆದವರು ನೆಟ್ಕಲ್ ತೊಂದರೆಜ್ಜಿ ಅಂಚ ನಡೆದವರು ಎಂಕ್ ಒಂದೊಂದು ಶಾಶ್ವತವಾದ ಅವಳು ಅಲ್ಪ ಎಂಕುಲು ಕರೆ ಮಂಚದ ಮಣ್ಣು ಮಂಚದಿನ ಕರ ಅಂದು ಎಂಕುಲು ಕಲ್ಲು ಕಾಂಕ್ರೀಟ್ ಮತ್ತು ಮಂತದ ಪರ್ಮನೆಂಟ್ ಶಾಶ್ವತವಾದ ಬೋರ್ಡ್ ಪಂಪಿನ ನಿಲಟ್ ಈ ಕಂಬಳದ ಕರ ನಿರ್ಮಾಣ ಆಗ್ತದೆ ಖಂಡಿತ ಹೋದ್ರ ಪುದರ್ಲ ಅವಧಿತ್ತ ಸೂರ್ಯಚಂದ್ರ ಇತ್ತಿನ ಆದ ಮುಟ್ಟ ಈ ಕಂಬಳ ನಡಪೋಡು ಪಂಪಿನ ಉದ್ದೇಶ ಅವೇ ಪುದರ್ನ ಮತಿತ್ತ ದೇವದ ನಾಶರದ ಉಂಡು ಪಂಡು ನನ್ನ 18 ಮತಿನ ಒಪ್ಪುನಿ ಸಿದ್ಧತೆಯಲ್ಲಿ ಪೂರ ಆನ್ ಬರ್ತದೆ ಆಯ್ತಲ್ಲ ಮಾತ್ರ ನನ್ನ ಮಸ್ತ್ ಕೆಲಸ ಉಂಡು ಎಂಚಾಪುಂಡು ಯಾನ್ ಪೂರ ಎಂಕಲ್ನ ದೈವ ದೇವರ ಮತ್ತು ಬಾರ ಬಾಡುದು ಯಾನ್ ಕೆಲಸ ಮಂಚದಲ್ಲೇ ಖಂಡಿತವಾದಲ್ಲ ಎಂಕಲ್ನ ದೈವಲು ಎಂಕಲ್ನ ದೇವರು ಪೂರ ಎಂಕಲ್ನ ಎನ್ನ ಪಪ್ಪ ಅಮ್ಮನ ಆಶೀರ್ವಾದ ಬಹಳ ಮುಖ್ಯವಾದ ಖಂಡಿತವಾದಲ್ಲ ಎನ್ನ ಕಲ್ಲೆಗಾರಿ ಗೊತ್ತ ಚಾವಿಡಿದ ಎನ್ನ ದೈವಲು ಮಾತ ಎನ್ನ ಮುಂಚಿನ ದೈವ ದೇವರನ ಆಶೀರ್ವಾದ ಕೆಲಸ ಖಂಡಿತವಾದಲ್ಲ ಕೋಡಿ ಎತ್ತದು ಕಂಬಳ ಒಂಜಿ ಪಾರಿಸೋ ಕೂಡ ಆಪಿನ ಬಂದು ಬಾರಿ ಆತ್ಮವಿಶ್ವಾಸ ದುಂಪ ಒಂದಿಲ್ಲ ಮಸ್ತ್ ಜನ ಈ ಕಂಬಳದ ನಿರೀಕ್ಷೆ ಹರೇಕಾಲದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಸುರತ ಸರ್ತಿಗಾಪುನಿ ಐಟ್ಲ ರವೀಂದ್ರ ಶೆಟ್ಟರ್ ನೇತೃತ್ವ ರವೀಂದ್ರ ಶೆಟ್ಟರ್ ಬಂಡ ಆ ಕಾರ್ಯಕ್ರಮ ಮಂತ್ರಲ್ಲ ಇನ್ನು ಆತ ಪೊರ್ಲುಡು ವ್ಯವಸ್ಥೆ ಮನ್ಪಿರ ನಂಬಿಕೆ ಮಾತರೆಗಳುಂಟು ಈ ಕಂಬಳದ ಬಗ್ಗೆ ಜನಕ್ಲಿಗೆ ದಾದ ಸಂದೇಶ ಕಂಬಳ ಪ್ರೇಮಿಗಳಿಗೆ ದಾದ ಸಂದೇಶ ಕಂಬಳದ ಎರು ಕಲಪನಕ್ಲಿಗೆ ದಾದ ವಿನಂತಿ ಯಾನ್ ಈ ಸಂದರ್ಭ ನಮ್ಮ ಇಡೀ ನಮ್ಮ ಈ ವಿಲ್ಲಾಲ ವಿಧಾನಸಭಾ ಕ್ಷೇತ್ರದ ಈ ಭಾಗದ ಮಾತಿರಲ್ಲ ಐಟ್ಲ ಬಹಳ ಮುಖ್ಯವಾದ ಮಾತ ಪ್ರಮುಖರನ್ನು ಸೇರಿಸೋ ಒಂದು ಕಾರ್ಯಕರ್ತರನ್ನು ಸೇರಿಸೋ ಒಂದು ಇಬ್ಬರು ಸಮಿತಿ ಮಂಚದ ಯಾನು ಈ ಸಂದರ್ಭ ಕೊಂಡ್ಕೊಂಡಿದ್ದಾನೆ ಅಂತ ಬಂದಾಗ ಆ 18 ತಾರೀಕದ ಕಾಂಡ ಎನ್ಮರೆ ಗಂಟೆ ಹಿಡಿದು ಇಡೀ ನಡಪುಣಂಚನೆ ಕಂಬಳ ಉತ್ಸವ ಇಡೀ ನಮ್ಮ ಈ ಊರದ ಜನಗಳು ಬರ್ತದ ಸಹಕಾರ ಮಂದ್ಕೊಡು ಆ ಕಂಬಳದ ಯಶಸ್ವಿಗೆ ಇನ್ನು ರವೀಂದ್ರ ಶೆಟ್ಟಿ ದಾಲ ಹಾಪುಜಿ ಆ ಸಮಿತಿದ ಅಧ್ಯಕ್ಷ ಕಾರ್ಯದರ್ಶಿ ದಾಲ ಹಾಪುಜಿ ಮಾತಿರಲ್ಲ ಸೇರ್ನೇ ಆ ಕಾರ್ಯಕ್ರಮ ಯಶಸ್ವಿ ಯಾನು ಬಂದಿರೋ ವಿನಂತಿ ಮನ್ಪು ಮಾತಿರಲಿ ಈ ಕಾರ್ಯಕ್ರಮ ಬರ್ತದೆ ಈ ಫ್ಯಾಮಿಲಿ ಸಮೇತ ಬರ್ತದೆ ಈ ಕಾರ್ಯಕ್ರಮ ವೀಕ್ಷಣೆ ಮಾಡ್ಬೋದು ನಮ್ಮ ಹೊರಡ ಪ್ರಪ್ರಥಮ ಕಂಬಳದ ಯಶಸ್ವಿಗೆ ಈ ಜನಕ್ಕೆ ಸಾಕ್ಷಿ ಹೊರಡು ಪಂಪಿನ ಉದ್ದೇಶ ಒಂದು ಈ ಕಂಬಳದ ಕಾರ್ಯ ಆವನುಂಡು ಈ ಸಂದರ್ಭ ಮಾಧ್ಯಮದ ಮೂಲಕ ನಾನು ವಿನಂತಿ ಆತ್ಮೀಯ ಬಂಧುಗಳೇ ಹರೇಕಾಲ ಒಳಿದೊಟ್ಟು ಪರಿಸರಡು ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಸುರುತ ಸರ್ತಿಗೆ ಆಪುಣಂಚಿನ ಒಂದು ಇತಿಹಾಸಡು ದಾಖಲಾಪುಣಂಚಿನ ಒಂಜಿ ಕಂಬಳ ಮೂಲು ನಡಪೆರೆ ಉಂಡು ಏಪ್ರಿಲ್ 17 ತಾರೀಕು ರಾತ್ರಿ ಪಗೆಲ್ ನಡಪೆರೆ ಉಂಡು ಈ ಕಂಬಳಗೂ ಮಾತೆರ್ಲ ಬತ್ತದ ಸಾಕ್ಷಿ ಅವಡು ಪಂಡದು ಇಂದ ತನ್ನ ನೇತೃತ್ವವನ್ನು ವಹಿಸೊಂದು ಈ ಕಂಬಳಗೂ ಸಿದ್ಧತೆಯಲ್ಲಿ ಮಾತೆರೆಲ್ಲ ಜೋಡಿಸಾಯಿನ ಕಲ್ಲೆಕಾರುಗುತ್ತು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ವಿನಂತಿ ಬಂತೊಂದೇರಿ ಇನ್ನು ಮಾತೆರೆಗಳ ಒಂದು ಎಡ್ಡೆ ಅವಕಾಶ ಪೊರ್ಲಘಟ್ಟದ ಪರಿಸರ ಈ ಪರಿಸರಡು ಒಂಜಿ ಕಂಬಳ ಅರ್ಧನಾರೀಶ್ವರ ದೇವೇರು ಪ್ರಧಾನವಾದ ಈ ಗ್ರಾಮ ಅಂಚನೆ 3 ಶಕ್ತಿಲು 3 ದೇವೇರು ದೈವಲು ನೆಲೆ ಉಂತಿನಂಚಿನ ಜಾಗೆ ತ್ರಿಶಕ್ತಿಯಿಂದ ಪಂಪೆರ ಇಡೆಗೆ 3 ಶಕ್ತಿಲು ಆಶೀರ್ವಾದ ಕೊರನಂಚಿನ ಜಾಗೆ ಅಂಚಿತಿನ ಒಂಜಿ ಜಾಗೆಡು ಪವಿತ್ರವಾಯಿನಂಚಿನ ಸಾನ್ನಿಧ್ಯದ ಕ್ಷೇತ್ರ ಉಪ್ಪುನಂಚಿನ ಜಾಗೆಡು ಹರೇಕಳದ ಸುರುತ ಜೋಡು ಕರೆಕಂಬಳ ಸೂರ್ಯಚಂದ್ರ ಜೋಡು ಕರೆಕಂಬಳ ನಡಪೆರ ಮಾತಾ ರೀತಿಯ ತಯಾರಿ ಒಂದುಂಡು ನಮ್ಮ ಮನ್ಪುಡ ಈತೆ
ಕಂಬಳದ ಯಜಮಾನ್ರ ಕಂಬಳ ಎರ್ಲೇನ್ ಕಂತದ ಪೂರ ಮನ್ಪರ ಇತ್ತನೆ ಸಿದ್ಧತೆ ಎಲ್ಲ ಆತನಕ್ಲೆ ಪೂರ ಲೆಪ್ಪುಲು ಪೋತಡು. ಕಂಬಳ ಪ್ರೇಮಿಲು ಕಂಬಳಗೂ ಪೂರ ತೂಪಿನ ಆಸಕ್ತಿ ಇತ್ತಿನಕುಲು ಈ ಪರಿಸರದಕ್ಲೆ ಮಾತ ನೆಟ್ಟು ಕೆಲಸಡು ಪಾಲ್ಪಡೆಯ ಅವಕಾಶ ಉಂಟು, ಕಂಬಳೋಡು ತೂಪಿನ ಅವಕಾಶ ಉಂಟು. ಮಾತೆರಳ ಬತ್ತದ ಮಲ್ಲ ರೀತಿಯ ಸಹಕಾರ ಕೊರಲಿ ಬಾರಿ ಪೊರ್ಲದ ಕಂಬಳಗೂ ನಮ್ಮ ಮಾತೆರಳ ಒಟ್ಟಾದ ಸಾಕ್ಷಿಯಾಕ ಮಾತೆರೆಗಳ ನಮಸ್ಕಾರ.